ನಮಸ್ಕಾರ ಬಂಧುಲೆ. ಟೀಮ್ ಜೇನುಗೂಡುದ ಪೊಲಬುದಚ್ಚಿ ಕಾರ್ಯಕ್ರಮ ಜೇನ ಹನಿತ ಇನಿತ ಎಗ್ಗೆಗ್ ನಿಕ್ಲೇನ ಮಾತೆರೆನ್ಲ ಮೋಕೆಡಿಯದು ಕೊನುವೆ. ತನ್ನ ಸಂತೋಷೊಡ್ದುಲ ತನ್ನಕ್ಲೆನ ಮೋನೆಡು ತೆಲಿಕೆದ ತೆಲಿನೀರು ತೂಪಿ ಮನಸ್ಸುಲು ಒಂಜಾತು ಅವೆಟೊಂಜಿ ಇನಿತ ಈ ಜೇನ ಪನಿತ ಮಣಿ ತಾನೇ ಬುಲೆವುಡು ಪನ್ಪಿನಿರ್ದು ತನ್ನಕ್ಲೆನ ಬುಲೆಪಾವಡು ಅಕ್ಲೆ ಬಲಕೆ ತೋದು ಸಂತೋಷ ಪಡೆವಡು ಪನ್ಪಿ ಮನಸ್ಸುಲು ಅವೇತೋ ಅವ್ವೇ ಮನಸ್ಸದ ಕತೆ ತಂಚಿಡು ಇನಿತ ಈ ಸೊರಪನಿ ಇನಿತ ಜೇನಪನಿತ ಚೀಪೆ ಜಾಲಡು ಗುರ್ತದಚ್ಚಿದ ಮಾಲೆಡು ಯಾನ ಸುರ ಆ ಒಂದು ಪೋಪಿ ಓಲೆಗೇರ್ನಂದು ಕೆಂಡ ಪಾತೆರುಡೆ ಬೇನೆದ ಮನಸ್ಸನ್ಲ ತನು ಮಲ್ಪಿ ಗೂಡು ತುಯಿ ಪೊರ್ಲ ಮನಸ್ಸದ ಬಿರ್ಸೆ ಮಹೇಶ್ ಕೆ ರಾವ್. ಸುರತ್ಕಲ್ದ ಇಡ್ಯಾಡು ಕಮಲಾಕ್ಷ ಎಸ್ ರಾವ್ ಬೊಕ್ಕ ಸುಮಾ ಕೆ ರಾವ್ ಮೊಕ್ಲೆನ ಸಂಸಾರದ ಮೋಕ್ಕೆ ಜಾಲಡು ಪ್ರತಿರೂಪದ ಒರುವಾದು ಇರುವೆರು ಜೋಕ್ಲೆಡು ಕಡೇತ ಬಾಲೆ ಆದ ಪುಟ್ಟಿನಾರೆ ಮಹೇಶ್ ಅಪ್ಪೆ ಅಮ್ಮೇರ್ನ ಮೋಕ್ಯದ ಮಗೆ ಆದು ತನರ್ದು ದುಂಬು ಬತ್ತಿನ ಪಲಿಗು ಮೋಕ್ಯದ ಮೆಗ್ಗೆ ಆದು ಜೋಕ್ಯದ ಸಂಸಾರದುಲ ಈ ತೆಲಿಕೆ ನಲಿಕೆದ ಕುರಲಾದು ಮೆನ್ಕೊಂದಿತ್ತಿ ಬಾಲೆ ಬರವುದ ಸಾದಿಗೆತ್ತನಗ ತನ್ನ ಕಡೀರ ಬರವುನು ವಿದ್ಯಾದಾಯಿನಿ ಸುರತ್ಕಲಡ ಮುಗಿತೊಂಡೆರಂಡ ಎನ್ಮರ್ದು 10 ಮುಟ್ಟದ ಬರವುನು ವಿದ್ಯಾದಾಯಿನಿ ಆಂಗ್ಲ ಮಾಧ್ಯಮ ಶಾಲೆಡು ತೆರಿಯೊಂಡೇರು ದುಂಬಗು PUCನ ಗೋವಿಂದದಾಸ್ ಕಾಲೇಜುಡು ಅವೇ ಶಾಲೆದ ಸ್ಟೇಷನರಿದ ಅಂಗಡಿಡು ಬೇಲೆ ಬೆಂದೊಂದು ಪೆದ್ದಿ ಜೂವದ ಬಡಪತ್ತಗ್ ನೆರಲಾಪನೆತ ಒಟ್ಟಿಗೆ ಬರವುಲ್ಲ ಪಡೆವಂಡೇರು ಅವೆರ್ದು ಬೊಕ್ಕ ITI ಡಿಪ್ಲೊಮಾ ಇನ್ ಹಾರ್ಡ್ವೇರ್ ನೆಟ್ವರ್ಕಿಂಗ್ ಮುಗಿತೊಂಡೇರು ಆ ಪೊರ್ತುಗಾನಗ ಜನ್ಮ ಕೊರಿ ಅಮ್ಮೇರು ಸೀಕ ಸಂಕಟದ ಕಷ್ಟಗುಬೂರ್ನಗ ಮಗೆ ಆದು ಬದುಕದ ಓಡೋಡು ದುಂಬು ಕೊನಪಿ ಜಲ್ಲ ಆದು ಬೆನ್ನೆರೆಪಿದಡಿಯೇರು ಸುರೂಕು ಕುಡ್ಲದ ಪಣಂಬೂರುಡು ಐರ್ದು ಬೊಕ್ಕ ಒಂಜಾತು ವರ್ಷ ಬೆಂಗಳೂರುಡು ಬೆಂದಿನಾರು ತನ್ನ ಅಮ್ಮೆರಿನ ಸೀಕು ಸಂಕೊಡದ ಬೇನೆ ಕಮ್ಮಿ ಆವಂದೆ ಆರು ಬಜೆಟ್ ಜೆತ್ತಿನಲ್ಪನೆ ಆನಗ ಮಾತೆನ್ಲ ಬುಡ್ದು ತನ್ನ ಇಲ್ಲಗ ಬರ್ಪೇರು ಅಲ್ಪ ಇತ್ತದು ಅಪ್ಪೆ ಅಮ್ಮೆರನ ತೂವನ್ನ ತೊಟ್ಟುಗು ಕುಡ್ಲಡು ಶೀಟಿಂಗ್ ಬೊಕ್ಕ ರೂಫಿಂಗ್ ಫ್ಯಾಬ್ರಿಕೇಶನ್ದ ಬೇಲಿಡು ದುಂಬರಿಪೇರು ಜೋಕ್ಲಾಟಿಗೆದ ಪೊರ್ತು ಜೋಕ್ಲಾದ ಗೊಬ್ಬು ತೆಲಿಪಿನ ಪೊರ್ತುಗೆ ಸಂಸಾರದ ನುಗ ಪುಗೆಲ್ಗು ಬೊಡ್ದು ಪಗೆಲಿಡೀಕ ಬೆಗರ ಜಾಲಡೆ ಪುಡೇರಿಯೇರು ತನ್ಕ್ ದಾದ ಬೋಡು ಬುರ್ಚಿ ಪನ್ಪಿನ ಆಲೋಚನೆಗಳ ಪೊರ್ತು ಕರಂದೆ ತನ್ನ ಬದುಕನ ಬುಲ್ಪು ಮಲ್ತಿ ಅಪ್ಪೆ ಅಮ್ಮೇರ್ನ ಔಸ ಬೌಸನ್ನು ಬೆಳಗಾಯರೆ ಅರೆಗೆ ಬತ್ತಿ ಸೀಕು ಸಂಕಟದ ಪುದೆ ಜಾಯರೆ ಬೆಂದಿಪನವು ನೆಡೀಕ ದೊರ್ತಿನಾರು ಮದಿಮೆದ ಪ್ರಾಯೋಗಾನಗ ತನ್ನ ಸಂಸಾರದ ಪಜ್ಜೆಡು 2014 ಪರಿಮಳ ಪನ್ಪಿ ಪೊಣ್ಣನೊಟ್ಟು 7 ಪಜ್ಜೆದ ಸೂತ್ರದಚ್ಚಿಡು ಒಂಜಾಯರು ತನ್ನ ಪ್ರತಿ ಬುಲ್ಪುದ ಒರುವಾದು ಅಗಸ್ತ್ಯ ಬೊಕ್ಕ ಆತ್ರೇಯ ಪನ್ಪಿ 2 ಜೋಕ್ಲೆನ ಪಡೆವಂಡೇರು ಮದ್ಮೆ ಆಂಡಲ ತನ್ನ ಕೈಪತ್ತಿನ ಪೊಣ್ಣನ ಬರವುದ ಬೊಲೆ ಉಂತೆರೆ ಬಲ್ಲಿ ಪಂದು ನೆಲೆತಿಕುನೇಟ ಕಲ್ಪಾದು ಗೆಲ್ಪಾಯಿ ಅಪೂರ್ಪಡೋರಿ ಪೊರ್ಲ ಮನಸ್ತ ಬಿರ್ಸೆ ನಮ್ಮ ಗೂಡುದ ಮಹೇಶ್ ಇನಿ ತನ್ನ ಕೈಪತ್ತಿನ ಪೊಣ್ಣನು ನ್ಯಾಯದ ಜಾಲಡ ಉಂತುದು ನ್ಯಾಯಡು ಪಾತೆರುನ ತನಗ ಕನತು ಉಂತಾವು ನಾಡೆ ಮುಟ್ಟ ಬುಲೆಪಾಯಿನ ಬಲಕೆದ ಆನನೆರೆಲು ಮಹೇಶ್ ಇನಿ ತನ್ನ ಮೋಕ್ಯದ ಪಲಿನ ಮೋನೆಡೆ ಕರಿದು ಪೋಯಿ ಅಪ್ಪೆನತು ಒಂದು ಕೈಪತ್ತಿ ದಾರಿದ ಬಡಿದಿ ಪರಿಮಳ ಮಹೇಶ್ ಬೊಕ್ಕ ಇರುವೆರು ಜೋಕುಲ್ನೊಟ್ಟು ಸುರತ್ಕಲ್ಲದ ತನ್ನ ಮೋಕ್ಯದಿಂಜಿನ ಇಲ್ಲಡು ತನ್ನನೆ ಆಯಿನ ಇಲ್ಯ ಸಂಸಾರುಡು ಸಂತೋಷುಡು ದಿನಕರಿಯೊಂದುಲ್ಲೇರು ಏರೇ ಮೋಕೆಡು ಪಾತೆರಡು ತನ್ನಕ್ಲು ಪಂದು ಬೇಗುಡು ಕೈತಲಪಿ ಬಾಲೆ ಮನಸ್ತ ಉಡಲ್ ಮೇರ್ನವು ತನ್ನಕ್ಲೆನ ಕಷ್ಟಗು ಜುವಲ ಕೊರ್ಪಿನ ಮೇರು ತನ್ನಕ್ಲೆನ ಮೋನೆಡು ತೆಲಿಕೆನೆ ನಾಡುನ ಬೊಲ್ಕನೆದ ಮುತ್ತು ಬಾಯಿ ನಿಲೀಕೆ ಪಾತೆರುನ ತೆಲಿಕೆ ಮೋನೆದ ಈ ಬಿರ್ಸನ ಬದುಕು ಬಂಗಾರದ ಕರಜನ ಆವಡು ತೆಲಿಕೆ ನಲಿಕೆ ಬದುಕು ನಿಲೀಕೆ ದಿಂಜಿ ತುಪ್ಪಡು ಪನ್ಪಿ ಎಡ್ಡೆಪ್ಪುಲು ನಮ್ಮ ಟೀಮ್ ಜೇನುಗೂಡುದವು.